ಮಾತೆರೆಗ್ಲ ಪ್ರೀತಿದ ನಮಸ್ಕಾರ. ತುಲೆ ಮೀನ್ದ ಸಾಯ್ಬೇರ್ ಬತ್ತೀರ್ ಅರೊಂಜಿ ಕೇದಲ್ ಮೀನು ಕೊರಿಯೆರ್ ತುಲೆ ಮಲ್ಲ ಮೀನು ಅಂಡ ದಾಲ ಪ್ರಯೋಜನ ಇಜ್ಜಿ ಐನ್ ಸಜ್ಜಿ ಮಲ್ಪೆರ್ನಿ ಬಾರಿ ಕಷ್ಟ ತುಲೆ ಅಪ್ಪಿ ಮುಲು ದೆತ್ತೊಂದುಲ್ಲಲ್ಲ ಐತ ಐತ ಚೋಲಿ ಜಾರೊಡಿಯೆ ಅಂಡ ಚೋಲಿ ಜಾರದ ದಾಲ ಎಂಕ್ ದಾಲ ಇಷ್ಟ ಆಯ್ತು ನಮ್ಮ ಪುಚ್ಚೆಲ್ ತೂಂಡುಲ್ಲ ದಾದ ಪಂಡ ಐತ ಮಾಸೊನಿ ಪೂರ ಬುಡ್ರೆ ಶುರು ಆಂಡ್ ಮಾಸೊನಿ ಉಲ್ಲ ಇನ್ ಚೋಲಿ ಪಾಡ್ದೆ ಐನ್ ಮಲ್ಪೊಲಿ ತೋಜುಂಡು ಎಂಕ್ ಚೋಲಿ ಸಮೇತನೆ ಏರೆಗ್ಲ ಗೊತ್ತಿತ್ತುಂಡ ದಯ ಮಲ್ತ್ ಪನ್ಲೆ ಎಂಕ್ಲು ಇಂಚ ಜಾರದ್ ಮಾತ್ರ ಆತ್ ಎಡ್ಡೆ ಆಯಿಜಿ ಬೊಕ ಐನ್ ಪೀಸ್ ಪೀಸ್ ದೆತ್ತುದು ಕಾಯ್ತಿನಿ ಎಂಕ್ಲು ಒರ ಐಕ್ ದುಂಬು ಚೋಲಿ ಸಮೇತ ಪಾಡ್ದಿತ್ತ ಅವು ಶೋಕಾದಿತ್ತುಂಡು ಒಂತೆ ಅಂಜಲ್ ಮೀನ್ದ ಲೆಕ ಉಂದು ಇತ್ತೆ ಕೆಲವು ಈ ಮುರು ಮೀನು ಪೂರ ನಮ್ಮ ಚೋಲಿ ಜಾರವತ್ತೆ ಅಂಚನೆ ಜಾರದ್ ಬೇಸಿಗೆ ಮಾತ್ರ ಅವು ಒಂಚೂರ್ಲ ತಿಕ್ಕುಜಿ ಬೇಗ ಕಲಡ್ಡುಂಡ್ಲ ಸಾರು ಮಲ್ಪೆರೆ ಆಪುಜಿ ಪಂದ್ ಎಂಕ್ಲು ಮೀನು ಕಾಯ್ತಿನಿ ಒಂತೆ ಸಾರು ಮಲ್ತ ಸಾರು ಪೂರ ಕಲಡ್ಡುಂಡು ಐತ ಏಲು ಮುಳ್ಳು ಬೇತೆ ಮಾಸ ಬೇತೆ ಆದಿತ್ತುಂಡು ಅಂಚ ನನ ಅಂಚ ಮಲ್ಪೆರೆ ಬಲ್ಲಿ ನಿಕ್ಲೆಗ್ ಏರೆಗ್ಲ ಗೊತ್ತಿತ್ತುಂಡ ಐತ ಬಗ್ಗೆ ದಯ ಮಲ್ತ್ ಪನ್ಲೆ ಉಂದು ಕೇದಲ್ ಪನ್ಪೆರ್ ಈ ಮೀನುನು ಕಾಸ್ಟ್ಲಿ ಮೀನು ಸಾಯ್ಬೇರ್ ಒಂತೆ ಕಾಸ್ಟ್ಲಿ ದೆತ್ತೊನುವೆರ್ ದುಡ್ಡು ಜಾಸ್ತಿ ದೆತ್ತೊನುವೆರ್ ಅಂಚನೆ ಇತ್ತೆ ಯಾನ್ ರೆಸಿಪಿ ಪಾಡೊಂದಿಜ್ಜಿ ಯಾನ್ ಬೊಕ ಒಂಜಿ ಬಂಗುಡೆದ ರೆಸಿಪಿ ಪಾಡುವೆ ಪಂಡ ಅವೆನ್ ಸ್ಟೀಮ್ಡ್ ಎಂಕ್ಲು ಫ್ರೈ ಮಲ್ದುನು ಎಣ್ಣೆದಾಲ ಪಾಡಂದೆ ಅವೆನ್ ಬೊಕ ಯಾನ್ ತೋಯ್ಪಾವೆ ಎಂಕ್ಲೆ ಅಂಚ ಮಲ್ತುಂಡ ಎಡ್ಡೆ ನಂಕ್ ಪಂಡ ಈ ಡಯಟ್ ಕಾನ್ಷಿಯಸ್ ಅಗ್ಲೆ ಪೂರ ಅವು ಮಸ್ತ್ ಎಡ್ಡೆ ದಾಯೆ ಪಂಡ ಎಣ್ಣೆ ಜಾಸ್ತಿ ಬೊಡ್ಚಿ ಪನ್ಪುನಕ್ಲೆಗ್ ಅವೆನ್ ಅಂಚ ಮಲ್ತುದು ಮಲ್ಪೊಲಿ ಪಂಡ ಕೇರಳದ ಸ್ಟೈಲ್ ನಮ ಸ್ಟೀಮ್ಡ್ ಅಗುಲು ಮಲ್ಪುವೆರತೆ ನೆಟ್ ತೊಂದುರುದ ಕರಟ್ ಪಂಡ ಇಡ್ಲಿದ ಕರಟ್ ದೀದ್ ನಮ ಐನ್ ತವಾಡ್ ನೀರು ಪಾಡ್ದು ಮಲ್ಪುನ ಅವೆನ್ ಇಂಚ ತೋಯ್ಪಾವೆ ಆಂಡ ಈಸಿಲ ಆಪುಂಡು ಅವೇ ಒಂಥರ ಎಡ್ಡೆ ಪಂಡ ಎಣ್ಣೆ ಜಾಸ್ತಿ ದಾಲ ಬೋಡೊಂದಿಜ್ಜಿ ನಿಕುಲು ಎಣ್ಣೆ ಅಡಿಕ್ ಪಾಡ್ದಲ ಮಲ್ಪೊಲಿ ಯಾನ್ ಪನ್ಪೆ ಅವೆನ್ ಎಂಚ ಅಂದ್ ಮುಲ್ತಲೆ ಅಪ್ಪಿ ಮಲ್ತೊಂದುಲ್ಲಲ್ ಇತ್ತೆ ಉಂದು ಆತ್ ಎಡ್ಡೆ ಆತಿಜಿ ಅಂಚ ನೆತ್ತ ರೆಸಿಪಿ ಯಾನ್ ಪಾಡೊಂದಿಜ್ಜಿ ಅವೆನ್ ದೆಪ್ ಮಲ್ಪೆರೆ ಕ್ಲೀನ್ ಮಲ್ಪೆರೆಲ ಮಸ್ತ್ ಕಷ್ಟ ಕಟ್ ಮಲ್ಪ ಕಟ್ಟನ್ಲ ಮಲ್ತೊನೊಲಿ ಉಂದು ಐತ ಚೋಲಿ ಜಾರವುನನೆ ಒಂಜಿ ಮಲ್ಲ ಪಂಡ ಆಲ್ ಐಕ್ ಒಂತೆ ಬೊಣ್ಯ ಪೂರ ಪಾಡ್ದ್ ಐತ ಚೋಲಿನ್ ಜಾರಾಯೆಲ ಎಂಚ ಆಂಡಲ ತೂಲೆ ಪೂರ್ತಿ ಆತುಂಡು ಇಂಚ ಆತುಂಡು ಅಂಚ ರೆಸಿಪಿ ಪಾಡ್ಜಿ ಯಾನ್ ಉಂದು ತೂಲೆ ನಮ್ಮ ಕೈತಲ್ದ ತೋಡು ಇಲ್ಲ ಕೈತಲ್ದ ತೋಡು ಪಂಡ ನೀರು ಪೋಯೆರೆ ನೆಟೆನಿ ಅವು ಮರಿಯಲ್ಡ್ ಜಾಸ್ತಿ ನೀರು ಬತ್ತುಂಡ ಅವು ತಿರ್ತ್ ತೋಟೊಗ್ಲ ಪೋಪುಂಡು ಅವು ಒಂತೆ ಡೇಂಜರ್ ಆತೆ ಇಜ್ಜಿಂಡ ಇತ್ತುಂಡ ಸರಾಗ್ ಪರ್ತೊಂದು ಪೋಪುಂಡು ಅವು ನಮ ಅವೆನ್ ವರ್ಷಲ ಕ್ಲೀನ್ ಮಲ್ಪೊಡು ಇಜ್ಜಿಂಡ ತೂಲೆ ಕ್ಲೀನ್ ಮಲ್ಪದಲ ಕೂಡ ಐಟ್ ಬೈದುಂಡು ತೂಲೆ ಪೂರ ಪಜಿರ್ ಪೂರ ಬೈದುಂಡು ಬೊಕ ಈ ಚೇವುದ ಪೂರ ಜಾಸ್ತಿ ಐತ ಉಪದ್ರ ಯಾನ್ ನಿಕ್ಲೆಗ್ ಇನಿ ಯಾನ್ ಎನ್ನ ತೋಜಾವೆ ಎಂಚಿನ ನಮ್ಮ ಬಾರೆಲೆಡ್ ವಾ ನಮೂನೆ ಅಂದ್ ತೂಲೆ ಉಂದು ಮೈಸೂರುದ ಪಂಡ ಮೈಸೂರುದ ಬಾರೆ ಇಂಚ ಕೆಂಪು ಉಪ್ಪುಂಡು ಅವ್ಲೊಂಜಿ ಪಂಪ್ ಶೆಡ್ ಉಂಡು. ತೋಟದ ಮೂಡ್ಯೆಡ್ ಉಲ್ಲೆ ಯಾನ್ ಇತ್ತೆ ಉಂದು ಉಂದು ಕದೊಳಿ ಉಂದು ಬೊಲ್ದುಂಡು ತೂಲೆ ಬೊಲ್ದತ್ತ್ ಪಚ್ಚೆ ಬಾರೆಡ್ಲ ನಮೂನೆ ನಮೂನೆ ಉಂಡತ್ತೆ ಕದೊಳಿ ರಸಬಾಳೆ ಮೈಸೂರು ಪಚ್ಚಬಾಳೆ ಬೊಕ ಕ್ಯಾವೆಂಡಿಶ್ ಕ್ಯಾವೆಂಡಿಶ್ ತೋಜಪಾಯತ್ತೆ ಯಾನ್ ಅವ್ಲು ತೋಯ್ಪದೆನಿ ತೂಲೆ ಮೂಲು ಒಂಜಿ ಕಂಗಿಡ್ದು ಬೊಕ್ಕೊಂಜಿ ಕಂಗುಗು ಏತ್ ಒಂಜಿ ಆಜಿ ಫೀಟ್ ಉಂಡಾಂತೆ ಐತ ಮಿಡ್ಲೆಡ್ ಜಾಗೆ ಒರಿತುಂಡ ಐಟ್ ಬಾರೆ ನಡ್ಪುಂಡು ಆಂಡ ಅವು ಬಾರಿ ಪದ್ರ ಯಾನ್ ಮರಿಂದ ವೀಡಿಯೋ ತೋಯ್ಪಾಯತ್ ಪಂಡೆ ಆತ ಅವು ಮಸ್ತ್ ಕುರ್ಲೆ ಬರ್ಪುಂಡು ಐಟ್ ತೂಲೆ ಐಕ್ ಕುರ್ಲೆ ಅನ್ಪುಂಡು ಎಲ್ಲೆಲ್ಯ ದೈ ಬರ್ಪುಂಡತೆ ಮಸ್ತ್ ಬತ್ತುಂಡ ಈಟ್ ಪೂರ ತಿನ್ಪುಂಡತೆ ಅಂಚ ಅವೆನ್ ಬೊಕ್ಕ ದೆತ್ತ್ ದಕ್ಕೊಡು ಪಂಡ ಐತ ಮುದೆಲ್ಗೆ ಪಂಡ ಐಕೊಂಜಿ ಈಟ್ ಆಪುಂಡು ಮೂಲು ಬಿಗ್ ಬಾಸ್ ಓಟಿಟಿದ ಏರ್ ವಿನ್ನರ್ ಅಂದ್ ಚರ್ಚೆ ಆವೊಂದುಂಡು ಎಂಕ್ ಮಸ್ತ್ ಇಷ್ಟ ಬಿಗ್ ಬಾಸ್ ಬಟ್ ಯಾನ್ ಈ ಸರ್ತಿ ಓಟಿಟಿ ನೆಟ್ ಊಟಡ್ ತೂಯೆರೆ ಆತುಜಿ ಒಂಜಿ ರಡ್ಡ್ ಸರ್ತಿ ಮಾತ್ರ ತೂತಿನಿ ನನ ಟಿವಿಡ್ ಬತ್ತುಂಡ ತೂವೊಡು. ಅಗ್ಲೇ ಗೊತ್ತಾಗಲ್ಲ ವರ್ಷ ಬರೋಂದೇ ಅದೇ ತುರ್ತಲು ಉಂದುತ್ತಲೆ ನಮ್ಮ ಬೋರ್ ಮೂಲು ನಮ್ಮ ಇಲ್ಲ ನೀರು ನೆಟ್ಟೆನೆ ನೆಲಿಕ್ಕೆ ಆಂಡ ನೀರು ಆಫ್ ಮಲ್ಪುದ ತುಲೆ ಇಂಚ ಉಪ್ಪುಂಡು. ಇನ್ನು ಆಫ್ ಮನ್ಪುನು ಬೊಕ್ಕ ತುಲೆ ತೆಡ್ಲು ಪೂರ ಬತ್ತಂಡ ಐಕ್ ಪೂರ ದೆಪ್ಪೊಡು ಬೊಕ್ಕ ದೀಪುನು ಇಂಚ ಬಂತು. ಇಂಚ ಉಪ್ಪುಂಡು ಉಲಾಯಿ. ದುಂಬು ಪೂರ ಗುವೆಲ್ ಪೂರ ಇತ್ತುಂಡು, ಉಗ್ಗೆಲ್ ಅಂದ್ರೆ ಪನ್ಪೆರ್ ತುಳುಟ್ಟು. ಅಂಡ ನಮನ ನಮನೆ ಒಂಜಿ ಪೋ ಬೇತೆ ಬೇತೆ ಕಡೆಟ್ ಬೇತೆ ಬೇತೆ ಭಾಷೆ ತುಳುಟ್ಲ ನಮನ ನಮನೆ ನಮನೆ ಒಂದು ವೆರೈಟಿ ಉಂಡು ಐಟ್ಲ. ಬೇತೆ ಬೇತೆ ಪಂಡ ಈ ಜಾತಿ ಧರ್ಮ ಪೂರ ಉಂಡತ್ತೆ. ಅಂಚ ಅಕುಲು ತುಳು ಪೂರ ಬೇತೆ ಬೇತೆ, ನಮ್ಮಂಚಿ ಅಂತೂ ಮಸ್ತ್ ಜನ ಬೇತೆ ಬೇತೆ ಟೈಪುಡು ತುಳು ಪಾತೆರುವೆರ್. ಅಂಚ ಅಂದದಲೆ ಅದು ಗುವೆಲ್ ಪೂರ ಇತ್ತುಂಡು. ಇತ್ತೆ ಗುವೆಲ್ ಏರ್ನ ಇಲ್ಲಡ್ಲ ಇಜ್ಜಿ, ಇತ್ತೆ ಪೂರ ಬೋರ್ವೆಲ್ಲ ಜಾಸ್ತಿ. ಅಂಚ ನೀರ್ಡ್ ಭೂಮಿಡ್ ಒಸರೆ ಇಜ್ಜಿ ತುಲೆ. ತುರೆತ್ತ ಅಡ್ಡೆ ಮಲ್ತೊಂದುಲ್ಲ. ಅಂಚ ಒಂಚೂರು ಇರೆ ಬೊಡಿತ್ತುಂಡು, ಇರೆ ಕಟ್ ಮಲ್ತ್ ಯಾ ಜಾಸ್ತಿ ದಲ ಬೊಡೊಂದಿಜ್ಜಿ. ತುಲೆ ಇತ್ತೆ ಫಿಶ್ ಫ್ರೈ ಮಲ್ತೊಂದುಲ್ಲೆ. ಅವೆ ಪಂಡೆತ್ತ steamed fish fry ಇಂದು. ಐಕ್ ನಮ ಒಂಜಿ ತವ ಕ ಪರತ್ತು ತವ ದೆತ್ತೊಂದು ಐಕ್ ಇಂಚ ನೀರು ಪಾಡೊಡು. ಪನಿತ ನೀರು ತವಡ್ದು ಪಿದಾಯಿ ಬಂದ್ಲೆಕ್ಕ ತೂವೊನ್ಲೆ. ಅವು ನೀರು ಬೆಚ್ಚಾವೊಡು. ನಮ ಒಂಜಿ ಇರೇನು ಬಾಡವಲಿ ಇಜ್ಜಿಂಡ ಯಾನ್ ಬಾಡಾಯತ್ತ ಬಾಡೊಂದೆಲ್ಲ ಆಪುಂಡು. ಅಂಚನೆ ದೀವೊಲಿ ಪಂಡ ಐಟೆ ಬೇಯ್ಪುಂಡು. ಐತ ಮಿತ್ತ್ ನಮ ಬೊಕ್ಕ ಫಿಶ್ನ ಪೂರ ದೀಪುನು. ಮಸಾಲೆ ಪೂರ ಪಾಡ್ದು ಉಪ್ಪು ಆಲ್ರೆಡಿ, ಅವು ಮಾತೆರೆಲ ಗೊತ್ತುಂಡು. ಮಾಮೂಲು ನಮ ಮುಂಚಿ ಉಪ್ಪು ಪುಳಿ ಮುಂಚಿ ಪಾಡ್ದು ಮಲ್ಪುನು. ಇಜ್ಜಿಂಡ ಐತ ಫಿಶ್ದ ಕಬಾಬ್ ಅಂದುಲ ತಿಕ್ಕುಂಡು, ಅವೆಲ್ಲ ಪಾಡ್ದು ಮಲ್ಪೊಲಿ. ಐತ ಮಿತ್ತ್ ದಿಂಡ ಅಂತಲೆ ಒಂಜಿ ಚೂರ್ಲ ಎಣ್ಣೆ ಬೋಡೊಂದು ಇಜ್ಜಿ ನೆಕ್ಕ್. ನಿಕ್ಲೆ ಎಣ್ಣೆ ಬೋಡುದಂಡ ತ ನಿಕ್ಕ್ ತವಗ್ ಒಂಚೂರು ಎಣ್ಣೆ ಪೂಜಿದ್ ಐತ ಮಿತ್ತಲ ಇಂಚ ದೀವೊಡು, ನೀರು ದೀವೊಂದೆಲ್ಲ ಮಲ್ಪೊಲಿ. ಆಂಡ ನೀರು ಪಾಡ್ದು ಒಂಥರ ಸ್ಟೀಮ್ಡ್ ಒಂಥರ ಹೆಲ್ದಿ ಆದುಪ್ಪುಂಡು. ಉಂದು ಬಾರಿ ಎಡ್ಡೆ. ನೆನ್ ಕೆಲವು ನಮ್ಮ ಇಡ್ಲಿದ ಕರೆಟ್ಲ ಮಲ್ಪೆರೆ ಆಪುಂಡು. ಅವು ಬೇತೆ ಬೇತೆ ಕಟ್ಟುದು. ಯಾನ್ ಪಂಡ ಒಂಜಿ ಎಡ್ಡೆದಲ್ಲಿ ಐನೆನ್ ಒಟ್ಟಿಗೆ ಮಲ್ತೆ ಒಂಜಿ. ಬೊಕ ಐತ ಮಿತ್ತ್ ನಮ್ಮ ಮುಚ್ಚಳ ಮುಚ್ಚಿನ ಬದಲು ಇರೆನೆ ಮುಚ್ಚಿನ ಆಂಡ್. ಮುಚ್ಚಳ ಮುಚ್ಚಂದೆಲ ಆಪುಂಡು, ಇರೆ ಮುಚ್ಚಿನ ತೊಂದರೆ ಇಜ್ಜಿ. ಬೊಕ ಅವೆನ್ ಒಂಜಿ ನಾಲೈನ್ ನಿಮಿಷಡು ಒಂತೆ ಜಾಸ್ತಿ ಪೊರ್ತು ಬೇಯ್ಪಾವೊಡು ಆಪುಂಡು. ಪಂಡ ನೀರುಡು ಬೇಯ್ಯೋಡತ್ತ ಒಂತೆ ಗೊತ್ತು ಆಪುಜಿ. ನಮ್ಮ ಸ್ಟೀಮ್ಡ್ ಒಂಜಿ 10 ನಿಮಿಷಡ್ ಆಪುಂಡು. ಉಂದುಲ ಅಂಚನೆ 10 ನಿಮಿಷಡ್ ಮಲ್ಪೊಲಿ. ನಾನು ಐನ್ ಬೊಕ ಒಂಜಿ ರಡ್ಡ್ ಸರ್ತಿ ತಿರ್ಗದ್ ಪಾಡ್ಂಡ ಆಂಡ್. ತುಲೆ ಅವು ಶೋಕು ಉಂದು ಆತೆ ಒಂಚೂರು ಪತ್ತುಂಡು ಐಕ್ ನಿಜವಾದ. ಆ್ಯಕ್ಚುಲಿ ನಮ್ಮ ಮಲ್ಪುನ ಕ್ರಮೊಟ್ಟು ಮಲ್ತಂಡ ಇಜಿಂಡ ಕೆಲವೆರ್ನ ಪೂರ ಐಕ್ ಪತ್ತುಜಿ ಐತ ಮಸಾಲೆ ಅಂದ್ ಪನ್ಪೆರತ್ತೆ. ಅವು ಪಂಡ ನೀರು ಜಾಸ್ತಿ ಪೂರ ಪಾಡ್ರೆ ಬಲ್ಲಿ ಐಕ್. ನಮ ಐನ ತಾರಾಯ್ದ ಎಣ್ಣೆ ಪನೀತ್ ಬೊಕ್ಕ ಉಂದು ಪೂರ ಯಾನ್ ಅವು ಒರ ತೋಜ್ಪದೆ. ನಮ್ಮ ಕನ್ನಡ ಚಾನಲ್ ಉಂಡು, ಅವು ಏರ್ಲ ತೂಯಿಜಾರ್ಡ ದಯವಿಟ್ಟು ಐನ್ ತೂಲೆ, N J Hegde creations. ನೀರು ತೂವೊಂದುಪ್ಪುಲೆ, ಒಂಜಿ ರಡ್ಡ್ ಸರ್ತಿ ನೀರು ಪಾಡ್ಯರ್ ನಾನು ಒಂತೆ. ನೆಕ್ಸ್ಟ್ ತುಲೆ ಎಂಕ್ಲು ಮುಂಚಿನ ಪೊತ್ತುಂಡು, ದುಂಬೆ ಪೊತ್ತುದು ದೀಪುಂಡು. ಪಂಡ ಮಸ್ತ್ ಮುಚ್ಚಿ ಮುಂಚಿ ಕನತ್ತುಂಡ ಅವು ಒಂತೆ ಬೂಸ್ಟ್ ಬರ್ಪುಂಡು ಅತ್ತೆ ಅಡಿಗೆ ದಿಂಡ. ಐಕ್ ಅವಿನ ನಮ ಒಂತೆ ಅರ್ಧ ಇಂಜಿನ ಅರ್ಧ ಮಲ್ಪೊಲಿ, ಪೂರ್ತಿ ಮಲ್ಪೊಲಿ. ಒಂತೆ ನೀರು ಎಣ್ಣೆ ಪಾಡಂದೆ ಶೋಕು ಫ್ರೈ ಮಲ್ತ್ ದಿಂಡ ದುಂಬೆ ರೋಸ್ಟ್ ಮಲ್ತ್ ದೀವೊಂಡು. ಅಂಚ ಎಂಕ್ಲು ಮುಂಚಿನ ಜಾಸ್ತಿ ಬೊಕ್ಕ ಈ ಕೈಪು ಮಲ್ಪುನ ಪೊದ್ಪುಜ. ಪಂಡ ಐಕ್ ಆಲ್ರೆಡಿ ನಮ್ಮ ಪೊತ್ತುದುಪ್ಪು ಅತ್ತ. ಅಂಚ ಅವಿನ ಇಂಚ ಈ ಮರಿಯಾಲ್ಡ್ ಪೂರ ಅಂಚನೆ ಮಲ್ಪೊಡತ್ತೆ ಜನ ಜಾಸ್ತಿ ಬೇಗ ಬೂಸ್ಟ್ ಬರ್ಪುಂಡು. ಇಂಚ ಒಂದೆನ್ ಉಂದು ಯಾನ್ ಒಂಜಿ ಕೈಟ್ ಪತ್ತೊಂದುಲ್ಲೆ, ಅಂಚ ಐತ ತಿರ್ಗಾಯೆರೆ ಆಪುಜಿ, ನಿಧಾನಡ್ ತಿರ್ಗಾವೊಂದುಲ್ಲೆ. ನಿಕುಲು ಇಂಚನೆ ಬೆಚ್ಚ ಮಲ್ತ್ ದೀಲೆ, ಮುಂಚಿ ದಾಲ ಹಾಳಾಪುಜಿ. ಉಂದು ತುಲೆ ನೇಂದ್ರದ ಒಂಜಿ ಪರಂದು, ಡಬಲ್ ಪರಂದು ತುಲೆ. ಟ್ವಿನ್ಸ್ ಟ್ವಿನ್ಸ್ದ ಲೆಕ್ಕ ಇಜ್ಜಿ, ಬೇತೆ ಬೇತೆ ಇಜ್ಜಿ ತುಲೆ. ಒಂಜೇ ಪರಂದಿಟ್ಟು ರಡ್ಡ್ ಭಾಗ. ಯಾನ್ ಬುಡ್ಪದ ನೆಕ್ಕ್ ದುಂಬು ಒಂಜಿ ಕ್ಯಾವೆಂಡಿಶ್ ಡ್ಲ ಇಂಚನೆ ಇತ್ತು. ಉಂದು ನೇಂದ್ರೆ ತುಲೆ, ಉಲಾಯಿಡ್ ಇಂಚ ಬರ್ಪುಂಡು. ಎಂಚ ಉಂಡು ತುಲೆ. ನಿಕುಲು ಇಂಚಿನ ಪರಂದು ತೂತಾರ ಒಂಜಿ ಕಮೆಂಟ್ ಮಲ್ಪುಲೆ. ಸಬ್ಸ್ಕ್ರೈಬ್ ಮಲ್ತೊನ್ಲೆ, ಲೈಕ್ ಮಲ್ಪುಲೆ.